ಮಂಜಲಗಟ್ಟೆಗೆ ಆಗಾರದ ಸ್ವಾಗತ ಬಯಸಿದ್ದೇವೆ. ಆತ್ಮೀಯರೇ, ನಾವು ಇವತ್ತು ರಿಸೆಪ್ಷನ್ಗೆ ಹೊರಟಿದ್ದೇವೆ. ಕಾಲ್ಕಮ್ಮಿ ಪತಂಜಿಗೆ ಹೊರಟಿದ್ದೇವೆ. ಈಗ ಬಂದು ಎತ್ತಿದ್ದೇವೆ. ಇನ್ನು ಒಂದು ಸ್ವಲ್ಪ ಕಿಲೋಮೀಟರ್ ಹೋದಲ್ಲಿ ಮೊಡಂತೇರ್ ಸಿಗುವುದು. ಅಲ್ಲಿ ನಮ್ಮ ಲಾಟ್ಬೋರ್ಡ್ ಫ್ರೆಂಡ್ಸ್ಗಳು ಕಾರಲ್ಲಿ ಕಾಯ್ತಾ ಕೂತ್ಕೊಂಡಿದ್ದಾರೆ. ಅವರ ಜೊತೆ ಬೆಳ್ತಂಗಡಿಗೆ ಹೋಗಿ ಅಲ್ಲಿ ಧರ್ಮದ ಭೋಜನವನ್ನು ಸ್ವೀಕರಿಸಿ ಹಾಗೆ ಹಿಂದೆ ಬಂದು ಮನೆಗೆ ತಲುಪಲಿದ್ದೇವೆ. ನಾ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ತೀಚರ್ ಸಬ್ಸ್ಕ್ರೈಬ್ ಮಲ್ಪುಲನ್ನ ಬಾರಿ ಬಂಗಡ್ ವಿಡಿಯೋ ಮಲ್ತೊಂದುಲ್ಲ ದುಂಬು ಕಂಬಳ ಏತೆ ನಾವು ರಡಾಪನದ ಕಂಬಳ ಅವು ದುಂಬು ಓಲ ಹೊಂದಿತ್ತು ಗೊತ್ತುಂಟ ಆ ಮೂಲೆ ಏತ ಅನ್ನಕ್ಕೆ ರೈಸ್ಯ ಮಾರಿ ಅಂಚ ಹತ್ತಿಯ ಅಪ್ಪು ನನ್ನ ಇನ್ಸ್ಟ್ರೂಮೆಂಟ್ ಉಂಡು. ಹಾಂ ಪೆಟ್ಟಿಗೆ ಹತ್ತಿ ಅಂಜು ವೀಡಿಯೋ ಎಪ್ಪನ ಅಂಚ ಪೋಡಿ ಸ್ಟೈಲ್ ಅದು ಓಡು ಟ್ರಾಸಿ ಪೋಪುನತ್ತು ಬೊಕ್ಕಂಚ ನಿನ್ನಂಜಿ ಇಮೇನ ತೋಟ ಇಂಚಿಡ್ದು ಮಲ್ಲ ಕೋಟೆ ದಿವತ್ತಿ ಇನ್ನು ಬರೋ ಜರ್ತನ ಎಮ್ಮೆನೆ ಎಮರ ಊರುಂಡು ಬೊಕ್ಕ ಈ ಪೂರ ವಾತರ್ನವರು ಪುಣಿತ್ತೆ ಪೆದ್ದಾಂಬಾತಿರಿಂದ ಎಡಿಟ್ ಮಾಡ್ತಾರೆ ಗೊತ್ತು ನಿಂಕ್ಲಿ ಬಾರಿ ಎಡ್ಡಾಪಣ್ಯ ದೇತಾಪಣ್ಯ ನಿಕ್ ಮೂಜಿ ಸಾರಣ ಅಂದ ಮೂಜಿ ಲಕ್ಷ ಅಂದ ಏತ್ ಸಿ ಸಿ ಏತ್ ಸಿ ಸಿಯಾ ಏತ್ ಸಿ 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 350ಯಾ 350 ಸಿ ಸಿದ ಹೊಸ ಬೈಕ್ ದೈದೆ ಎನ್ನ ಫ್ರೆಂಡ್ ಆಯ್ ಕುರ್ರೆ ಹ್ಯಾಂಡಲ್ಲ ಗಾಡಿ ಒಂದು ಜಡ್ಡೆ ದೈದೆ ಅದು ದಾಲವಾಡ್ ಬಾರಿ ಖುಷಿ ಆಪನ್ ಬಿಡ್ರೆ ಬುಲೆಟ್ ಬಿಡ್ರೆನ ಒಂಜಿ ಬಾರಿ ಖುಷಿ ಆಪು 2000 ಹಣ್ಣು ಮಾಡ್ತಿಲ್ಲ ಅಂದ್ಯಾ ದಾದ ಕುಡ್ಲ ನೆಟ್ಟೆ ಹೋಗು ನಾನು ದಾದ ಕಂಪನಿ ಅವು ಅಣ್ಣ ಇದು ದಾದವು ದಾದ ಅಂದು ಪುಟ್ಟ ಹೆಜ್ಜೆ ಅಂದು ಹೋಯ್ತ ಕೋರಿದ ಕಿನ್ನಿಲ್ಲಿ ಸಾಂಕು ನಾನ ಅಂದ ಸತ್ಯನಾ ಅಂಚ ರಕ್ಷಿತನ ಇಪ್ಪಿಯ ಓಲಿತ್ತ ಫ್ಯಾಕ್ಟ್ರಿ ಪೂರ ಓಲ್ ಮಾಡ್ತಾರೆ ಒಳ್ಳೆ ಬಂದ ಓಲ್ ಆಪ್ನ್ಯಾ ಏರೆಗಾಂಡಲ ಕಿನ್ನಿ ಬೋಡಿತ್ತು ನನ್ನ ಫ್ರೆಂಡ ಕೇನ್ಲೆ ಕೋರಿದ ಕಿನ್ನಿಲು ಧರ್ಮ ತಿಕ್ಕುವ ಎಲ್ಲೇ ಫ್ಯಾಕ್ಟ್ರಿ ಸ್ಟಾರ್ಟ್ ಮಾಡ್ತಿದ್ದಾಗೆ ಮಾತಾಡುವ ಒಂಜಿ ಸೇರಿದಾಕ್ಲೇನು ಉದ್ಧಾರ ಮಾಡ್ಬಿಡನ್ನು ವಿನಂತಿ ಮಾಡ್ತಂದಲ್ಲೇ ಅದೇ ಏತ್ ಮೈಲೇಜ್ ಅಂತೀರಿ ಓ ಮರ್ಲ ಮೈಲೇಜ್ ಏತ್ ಬಂತಿದ್ಯಾ ಹಾಂ ಮತ್ತೆ ಗಾಡಿ ಮಾಡಿದ್ರೆ ಬಾಳ್ಸಿ ಹೋಗ್ಕೊಂಡು ಒಂಜಿ ಚೂರು ಸೌಂಡ್ ಇಪ್ಪೊಡಿತ್ತನದ ಅಂದು ನಿಕ್ಕ ಬರ್ಜ ದಾದೆ ಶೋಕದ ಪೊಣ್ಣಲ್ ಬರ ತೋಡನ್ನ ಸೌಂಡ್ ಬೋರ್ಡ್ ಮಾರ ಗಾಡಿ ಮೇಲೆ ಬಾರಿ ಶೋಕು ಹೆಂಚಂಡು ತೂಲೆ ಗಾಯ್ಸ್ ಬುಲೆಟ್ ಒಂಜಿ ಬುಡ್ಪನ ಅವಕಾಶ ಕೊರತೆ ಫ್ರೆಂಡ್ ಹೊಸತ್ತದ ಇದಿನ ಗಾಡಿ ಆನ್ ರೋಡ್ ಪ್ರೈಸ್ 3 ಲಕ್ಷ ಆಪನ್ಗೆ ಗಾಡಿ ಮಾತ್ರ ಸಖತ್ತುಂಡು ಗಾಯ್ಸ್ ಬಿಡ್ರೆ ಬರ ಬಾರಿ ಖುಷಿ ಅವನಂದು ఒక ಬುಲೆಟ್ ಮಂಡ ಬುಲೆಟ್ ಅಂಡ ತುಂಬದ ಬುಲೆಟ್ ಸೌಂಡ್ ಇಜ್ಜಾತೆ ಸೌಂಡ್ ಹೊಡಿತನ್ ಚೂರು ಗಾಡಿ ಮಾತ್ರ ಬಾರಿ ಸೂಪರ್ ಆಪ್ ಬಿಡ್ರೆ BS6 ಒಂಜಿ ಪ್ರಾಬ್ಲಮ್ ದಾದ ಬಂಡ ಚೂರು ದಮ್ಮು ಕಮ್ಮಿ ದಮ್ಮು ಚೂರು ಕಮ್ಮಿ ನನ್ನ ಗಾಡಿ ಪೂರ ಬಿಡ್ರೆ ಪೂರ ಖುಷಿ ಆಪಣ ಹೆಂಗಿತ್ತೆ ಮಡಂತೆ ಯಾರು ಹೋಗುದಿಲ್ಲ ಒಂಜಿ ಬೆಳ್ತಂಗಡಿದು ಫಂಕ್ಷನ್ ಉಂಡು ಕ್ಲಾಸ್ಮೇಟ್ ಪೂರ ಮದಿಮೆ ಆಯ್ರು ನಮ್ಮ ನನ್ನೆಲ್ಲ ನಟ್ಟೊಂದಿಲ್ಲ ಮೂಲು
ನನ್ನ ಪಿರೌಡ್ ಇತ್ತನೆ ಎನ್ನ ಬಾರಿ ಕೋಟ್ಯಾಧಿಪತಿ ಕಾಸು ಜನಕ ಮಲ್ಪನ ಮಾತ್ರ. ಅವಳು ನಮ್ಮ ಊರುಡು ಕೂಡ ಮುಕುಲನೆ ಕಾಂಪ್ಲೆಕ್ಸ್ ಇಪ್ಪುನ ಇಡೀ ತೋಟ ಉಂಡು ಕೂಡ ಬಾರಿ ಅಂದ್ರೆ ಕಾಸು ತಚ್ಚೋಜರು ಕಾಸು ಇಜ್ಜನ್ನೇ ಅನ್ಪುಣ ಏರಿಕೆ ಎಂದಲ್ಲ ಕಾಸು ಜಾಸ್ತಿ ಆದ್ರೂ ಕೂಡ ಬ್ಯಾಂಕ್ದಾಗ ಕಾಲ್ ಮಾಡ್ತಾರೆ ಕಾಸು ಜಾಸ್ತಿ ಉಂಟು ಪತ್ತೊಂಪೋಲ್ಲ ಅಂತ ಅಂಚಿನ ಪರಿಸ್ಥಿತಿ. ಎಂಕಲು ಉಲೈದಾರ್ ರೋಡ್ ಫೋನ್ ಇಲ್ಲ ಇಲ್ಲಾರ್ದ ಮೂಲು ಕಾರಿಂಜಾಗ ಕೈತಲ್ಲ ಉಲೈದಾರ್ ರೋಡ್ ಅಂಚ ಮಡಂತ್ಯಾರ ಪುರ ಓಪನ್ ಐತೆ ಮಲ್ಲ ವಿಷಯ ಎಲ್ಲ ಇಜ್ಜಿ ದಾಯಕ್ ಪಂಡ ಹೈವೇ ಅಂಚನೆ ಆತನತ ಇಂದು ಕೊಡ್ಡೆಮಲೆ ಅದು ನಮ್ಮ ಕಾರಿಂಜ ಪೋಪನ ರೂಟು. ನಾನು ಎಂಕ್ಲೆಗೆ ಒಂಜಿ ದಾರ ಮಂಡೆ ಹೆಚ್ಚಿಜಿ ಬುಲೆಟ್ ಏಪ ಬೋರ್ಡ್ ಅಪ್ಪ ಕೊಣದು ಹೋವಂತೆ ಕನೊಟ್ಟು ನಿಜಟ್ಟತ್ತೆ ಗಾಡಿ ಇಡು ದಮ್ಮು ಚೂರು ಕಮ್ಮಿ ಉಂಟು 350cc ಇತ್ತಂಡಲ್ಲ ಇತ್ತದ ಗಾಡಿ ಒಂಜಿ BS6 ಮಾರೆ ನಾಮ್ಸ್ ತುಂಡ ಅಂತೆ ನನ್ನಪುರ ಗಾಡಿಲಿ ತೂಯರ ಮಾತ್ರ. ಅಪ್ಪಚ್ಚ ದಾದ ಮಾಡ್ತಾಯ ಮೊನ್ನೆ ದುಬೈಡಾ ಪಪ್ಪನೆ ಯಾವ ನಿಕ್ಕುಲ ಬಾರಿ ಭಾಷೆಯ ನಿಕ್ಕುಲು ಚ ನನ್ನ ಮಾತಾಡ್ತೀರಿ ಮಾತೆಲ್ಲ ಕಣ್ಣು ಉಂಡು ತುಲ ನಿಕ್ಲೆ ಒಗೇರಿ ಪಪ್ಪ ಮಲ್ಲಾಲ ಗಾಡಿ ಉಂಡು ಎಂಚಾವಿಯ RX ಪತ್ತಂ ಪೋಯ್ ಅಂದಿತ್ತೆ ಅಂಡ ಚೂರು ಚೆಕ್ಕಿಂಗ್ ಪೂರ ಇಪ್ಪುನದೈತೆ ದಾದ ಬಂಡ ಐತೆ ಎಲೆಕ್ಷನ್ ಅದು ಚೂರು ಚೆಕ್ಕಿಂಗ್ ಚೂರು ಟೈಟ್ ಉಂಡು ಅಂಚ ಬರ್ಚ ಅಂದ ಆತಂಡಿ ಐಟ್ ನಂಬರ್ ಪ್ಲೇಟ್ ಅವಿಂದ ಬರಬೇಕು ಕಿರಿಕಿರಿ ಮಲ್ಪೇರು ಒಂಜಿ ಎಮಿಷನ್ ಮಲ್ತಿಜಿ ಎಮಿಷನ್ ಒಂಜಿ ಮಲ್ಪೋಡಿತ್ತೆ ಅಂಚ ಅದು RX 95 ದಾವಣ ಬುಲೆಟ್ ಬುಡ್ಪುನ ಒಂಜಿ ಭಾಗ್ಯ ತಿಕ್ಕನತ ಬೈಕ್ ಇನ್ನೊಂಜಿ ತೂಲೆ ನೇಚರ್ ತೂಲೆ ತೋಟದ ಮಧ್ಯದಲ್ಲಿ ನಮ್ಮ ರೋಡು ಮಿತ್ತಿಡು ಫುಲ್ ಕೊಡ್ಡೆಮಲೆ ಪನ್ಪುನ ಅರಣ್ಯ ಪ್ರದೇಶ. ಒಂದಿಪ್ಪರು ವರ್ಷ ಕೊಂಡದ ನಟ್ಟೆ ವಿಡಿಯೋ ಮಾಡ್ಕೊಡೋದು ಮಸ್ತ್ ಒಂಜಿ ಆಸೆ ಇತ್ತನೆ ಇನ್ನಿ ಆಂಡು ಎನ್ನ ಒಂಜಿ ದಿನ ಮಾರ ನೆಟ್ಟೆ ಕತ್ತಲೆಗೆ ಬಂದಾಗ ಲೈಟ್ ಬಂದಾಯಿ ನಮಾರ ಎಂಕ್ ಬೋಡ ಪೊಡಿಗಿಡಿ ಹೋಗ್ತೇವರನೆ ಈತಿನ ಪೂರ ದೇವೇರನ ಪುದರ್ದ ಇದೆ ಮಾರ ಬೊಕ್ಕ ಫ್ಲಾಶ್ ಲೈಟ್ ಬಾರ್ದು ಹೋಯ್ನ ಕುಂಬಾರೊಂದು ಇನ್ನು ಕೊಡ್ಡೆಮಲೆ ತುಲೆ ಆಡ ಪೆಟ್ರೋಲ್ ಉಂಡಿಯಾ ಪಾಡ್ಗನ ಅವು ಪೆಟ್ರೋಲ್ ಹತ್ತಿ ಅವು ಎಣ್ಣೆ ಅವು ಕ್ಲಾಸಿಕ್ 350 ಉಂಡದ ಐಕ್ ಬರ ಆತುಂಡು ಇನ್ನಿತ್ತು ಇಂಚಾತನ ಕ್ಲಾಸಿಕ್ ಪನ್ನ ನಾರ್ಮಲ್ 350 ಗೊತ್ತಾ ನನಗೆ ಕಿಲ್ಲು ಡಬ್ರ ಉಂಡು ಅವು ಇದು ಏನೈತೆ ಐಕೆ ಏತಾಪುಂಡು 220 ಸ್ಟಾರ್ಟ್ ಬುಲೆಟ್. ಓ ಓಕೆ ಓಕೆ ಅವಂದು ಓಪರ ಗಾಡಿ ತೂರಿತ ಬುಲೆಟ್ ಆಸೆ ಇತ್ತನ ಅತ್ತ ಇನ್ನು ಬುಲೆಟ್ ಬಕೋಲ ಗಾಡಿ ಬೇತೆ ಲೈಕ್ ಇತ್ತಿಜಿ ಅವನ್ ಹೊಂಡದ ಖರ್ಚು ಅಂದು ಹೊಂಡದ ಇಂದು ಎಡ್ಡೆ ಅವು ಕುರ್ತೇವೆ ಮಾರೆ ದಾದಾ ಹನ್ನೊಂದು ಅವು ಒಂದು ನಾವು ಏನ್ ಕೊಡ್ತಾ ಈ ದಾಲ ಮಂಡೆ ವರಿ ಮಲ್ಪೊಚ್ಚಿ
ಜಸ್ಟ್ ಒಂದು ಮಿಸ್ ಕಾಲ್ ಕೊಡು, ಕಾಲ್ ಬ್ಯಾಕ್ ಮಲ್ತ್ ಕಾಸು ಕಾಡ ಕೊಡು. ಇನ್ನು ಧರ್ಮಸ್ಥಳ ಪುಂಜಗಟ್ಟೆ ಟು ಬಿ ಸಿ ರೋಡ್ ಹೈವೇಗೆ ಸೇರಿಯ ನೆಟ್ಟೈತೆ. ನಾನು ಸೀದಾ ಮಡಂತ್ಯಾರು ಹೋಗೋದು. ಮಡಂತ್ಯಾರು ಹಿಡ್ದು ಫ್ರೆಂಡ್ನಕು ತಿಕ್ಕುವೇರು ಗಾಲಿ ಒಟ್ರಾಸಿ ಉಂಟು. ಓಕೆ, 2,20,000 ಗಾಡಿ ಸ್ಟಾರ್ಟ್ಗೆ ಇಂದು ಮಸ್ತ್ ವೆರೈಟಿ ಉಂಡಿಗೆ ಅನ್ನ ವೇರಿಯಂಟ್ಸ್ ಉಂಡಿಗೆ ಬುಲೆಟೆಡ್ ಬೊಕ್ಕ ಹೋಂಡಾಡ್ಲ ಐತೆ ಬೈದಿನದ ಬುಲೆಟ್ ಪುರ ದೆತ್ತೊಂಡ ಬುಲೆಟ್ ಒರಿಜಿನಲ್ ಇಂಡಿಯಾ ದೆತ್ತ ನೋಡು. ಆಂಡ ಕಿಸೆಟ್ ಆತ ಇಟ್ಕೊಡು ಮಾರ, ಕಿಸೆಟ್ ಆತ ಇತ್ತೆ ಬ್ಯಾಂಕ್ ಕಿಸೆಟ್ ದಾಲ ಇತ್ತಾರೆ ಇದು ಕ್ಯಾಶ್ಲೆಸ್ ಬ್ಯಾಂಕ್ ಇತ್ತನ್ನ. ರೋಡ್ ಎಂಚಂಡುದಿಲ್ಲ ದುಂಬು ಸಿಂಗಲ್ ರೋಡ್ ಇತ್ತು ನಿತ್ಯ ಬಾರಿ ಖುಷಿ ಪಾರ. 2,000 ಆತೆ ರನ್ ಆತನ ಗಾಡಿ. ದುಂಬುದ ಬುಲೆಟ್ ದ ಬೀಟ್ ಅದು ಸೌಂಡ್ ಬರ್ಬನದ ಡುಗ್ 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 ಅಂತ ಅವೇ ಎಟ್ಟದ ಕೇಂದ್ರವರ ಅವ್ರ ದಾರು ಕೆಬಿಕ್ ನಿಕ್ಲಿಗೆ ದಾಲ ಎಂದ ಆಪುಜಿ ಮಾರ ವರ್ಷಂಗನ ಸೌಂಡ್ ಲೆಕ್ಕ ಆಪುಜಿ ಕಿರಿಕಿರಿ ಆಪುಜಿ ಖುಷಿ ಅವನಿತ್ತು. RX ಅವಾರ್ಡ್ ಅವು ಅವಾರ್ಡ್ ಇತ್ತದ ಗಾಡಿಲಿಗೆ ಸೌಂಡ್ ಹೆಚ್ಚಿ ಇತ್ತದ ಗಾಡಿಲಿಗೆ ಆಫ್ಟರ್ ಮಾರ್ಕೆಟ್ ಸೈಲೆನ್ಸರ್ ಬಂದ ಮಾಮೂನಗಳು ಬರ್ತೇರು ಅಂಚದು ಪ್ರಾಬ್ಲಮ್. ಅದು ಮಿಡ್ಲ್ ಉಂಟದ. ಓಕೆ, ಬುಲ್ಲೆಟ್ ಬಾರಿ ಶೋಕದ ಬುಲ್ಲೆಟ್. ಓ ನೆಟ್ ಫೋನ್ ಮಾರೆ ಕನೆಕ್ಷನ್ ಕೊರದಿತ್ತೆ. ಕನೆಕ್ಷನ್ ಬೋತನು. ಓಕೆ ಬರ್ತೇನೆ. ಓಕೆ ಕರೆಕ್ಟ್ ತೋಜೊಂದು. ಓಕೆ ಬೈ ಕಕ್ಕೆಗೆ ಅದಕ್ಕೆ ಮಾಡಿದೆ ಮಾರ ಅವ ಮಿತ್ ಮಲ್ಪಡ ನಿಕ್ಲೆ ಓಡಿತ್ತು ನಾನು ಮಿತ್ ಮಲ್ಪ. ಓಕೆ ಚೂರು ಫಾಸ್ಟ್ ಫೋರ್ಡ್ ಅತುಲು ಕಾತೊಂದುಲ್ಲೆ ರೌಲು ಫಾಸ್ಟ್ ಫೋಂಡ ಮೂಲು ವಾಯ್ಸ್ ಬ್ರೇಕ್ ಆಪುಂಡು ಅಂಚಿನವರ ಅವಸ್ಥೆ. ನಾರ್ಮಲ್ ಬೊಕ್ಕ ನೆಕ್ ಬುಲೆಟ್ಗೆ 80,000 ಡಿಫ್ರೆನ್ಸ್ಗೆ ಐತೆ. ಮ್ಯಾಗ್ ಬ್ಯಾಕ್ ಡಿಸ್ಕ್ ಅವರ ಬರ್ಪುಜಿ 80,000 ಜಾಸ್ತಿ ಒಂದು ಇಂದುವೆ ಗಾಡಿ ತಿಕ್ಕೊನಿಗೆ ಫ್ರಂಟ್ ಮ್ಯಾಗ್ ಬ್ಯಾಕ್ ಮ್ಯಾಗೆ ದಿಕ್ಕೊಂಡು ಬೇಕಾ ಡಿಸ್ಕ್ ದಿಕ್ಕೊಂಡು ಅಡ್ಲ ಕಂಫರ್ಟ್ ಅದು ದಾರ ಒಂಜಿ ತೆರಿಬೇನೆ ಇಜ್ಜಂದೆ ಬರ ಪೋಲಿ ಲಾಂಗ್ ಡ್ರೈವ್ ಪೂರ ಬಂತಿನ ಗಾಡಿ. ನಾನು ಆಫ್ ರೋಡ್ ಆಫಿಜಿ ಚೂರಡ್ಡ ಪೂರ್ಣವನಿ ಕಾರ್ ಕಟ್ಟಾವು ಆತೆ ತಾಕತ್ತು ಬೋರ್ಡ್ ತಮ್ಮ ಬೋರ್ಡು. ಮತ್ತೆಲ್ಲ ಹೆಚ್ಚ ಒಂದು ಬಂದ ಗಾಡಿ ಭಾರಿ ಶೋಕದ ಗಾಡಿ. ಕಾವಲಕಟ್ಟೆ ಬಂದ್ವಿ. ಕಾವಲಕಟ್ಟೆ ದುಂಬು ಕಂಬಳ ಈತ ನಾವೂರ ಡಾಪುನದ ಕಂಬಳ ಅವು ದುಂಬು ಓಲ ಹೊಂದಿತ್ತನು ಗೊತ್ತುಂಟ. ಆ ಮೂಲೆ ಕಾವಲಕಟ್ಟೆ ಹೊಂದಿತ್ತನು ಮಡೂರು ಪಡೂರು ಬೇಕಿದ್ರೆ ಎಲ್ಲಿ ಇಪ್ಪನಾಗ ರಿಕ್ಷಾಡ್ ಬರೋಂದಿತ್ತ. ಅವಾಗ ಈ ಏತಿಯಲ್ಲಿ ರೋಡ್ ಮಾರ ಅವಾಗ ಭಾರಿ ಖುಷಿ ಕಂಬಳಾಗ ಪೋಪನ ಬಂಡ. ತೊಚ್ಪಾವೆ ನಿಕ್ಲೆ ಪ್ಲೇಸ್ ಓಲನ್ ಗೊತ್ತಿತ್ತು ಅಂಡ ಕೆಲವರಿಗೆ ಗೊತ್ತಿಪ್ಪುಜಿ
ಎಂಚಿನ ಕಜಾವು ದಕ್ಕುನ ಮಾರ ಶಿ ಒಂಜಿ ಏತ್ ಬೋರ್ಡನಲ್ಲಿ ಒಂಜಿ ಎಂಕ್ಲ ಒಂಜಿ ಇಪ್ಪುನಾಥ ಫ್ರೀಡಮ್ ಉಂಡತ ಇಂಡಿಯಾದಕ್ಲಿಗೆ ಏತೆ ವಾ ಕಂಟ್ರಿ ಇಚ್ಚಿ ಮಾರ ಮೂಲ ದಿತ್ತಿನ ಕಂಬಳ ಇತ್ತೆ ಪೂರ ಇಲ್ಲು ಬರಾತ್ ಏರ್ಶೋ ಕಾವೊಂದಿತ್ತಿನ ಮೂರು ಕಂಬಳ ಕಾವಳ ಕಟ್ಟೆ ಮಡೂರು ಬಡೂರು ಜೋಡುಗರೆ ಕಂಬಳ ಮಲ್ಲ ಮಲ್ಲ ಆಕ್ಟರ್ಸ್ ನಗಳು ಪೂರ ಆ ಟೈಮ್ ಬರೋಂದಿತ್ತೇರು ಗೊತ್ತುಂಡದ ನಿಕ್ಲೆಗೆ ಒಂಜಿ ಫ್ರೀಡಮ್ ಇತ್ತಂಡ ಐನ ಮಿಸ್ಯೂಸೇ ಮಲ್ಪುನ ಎಂಕುಲು ಕಜಾವು ಒಂಜಿ ಏತ್ ದಕ್ಕದೇರು ಮಾರ ಅವರು ಹೈವೇ ಬರಿಟ್ಟು ಬೀಚ್ ರೋಡ್ ಕುಡ್ಲ ಪೋನಾಗಲ್ಲ ಅಂಚನೆ ಸಾದಿ ಬರಿಟ್ಟು ಬರ ಕಜಾವು ದಕ್ಕುನ ಬಾರಿ ಒಂಜಿ ಬೇಜಾರಾಪುಂಡು ತೂನಾಗ ನೆಕ್ಸ್ಟ್ ಮೂರ್ಜೆ ಒಂಜಿ ಫಂಕ್ಷನ್ ಪೋವಂದಿಲ್ಲ ಪನ್ಲೆಕ್ಕ ರಿಸೆಪ್ಷನ್ ಮದಿ ಮೆಂಬುರನೇ ಆತನೆ ರಿಸೆಪ್ಷನ್ಗೆ ಪೋವಂದಿಲ್ಲ ಟೈಮ್ ಏತಂದು ಟೈಮ್ ಇತ್ತೆ ಮಠ ಮಠ ಮಧ್ಯಾಹ್ನ ಇಂದಾನೆ ವಾಚ್ 12:03 ಬರ್ತಿ 12 ಗಂಟೆ ಆಗಿ 3 ನಿಮಿಷ ಮಠ ಮಠ ಮಧ್ಯಾಹ್ನ ಇತ್ತದ ಒಂಜಿ ದೊಂಬುಗು ಪೋಂಡ ಮಾರ ಖರ್ಚಿದು ಪೋಪ ಮಾರ ಅಂಚಿತನ ದೊಂಬು ಇತ್ತೆ ಭಾರಿ ಶೋಕ ಆಪುಂಡು ಪಾರ ಅನ್ನ ಹುಡುಕದ ಬಣ್ಣ ನಮ್ಮ ಸ್ಪೀಡ್ ಪೋಂಡ ನಮ್ಮ ಮೈಕಾಡು ಒಂಜಿ ಚೂರ್ಲಕ್ಕೆ ಏನುಚಿ ಇನ್ನಿಯನ್ನ ಆಜಿನ ವಿಡಿಯೋ ಮಾರ ಬೈಕಡು ಇತ್ತೆ ಮೂಲೆ ಬಾಯ್ದಲ್ಪನೆ ಸೆಟ್ಟಿಂಗ್ ಮಾಡ್ತಿದ್ದೆ ಮೈಕನ್ನು ಏತ್ ಕಡೆ ಕುಡ್ಲ ಪೋನಾಗ ಆಜಿ ಸತ್ತಿ ವಿಡಿಯೋ ರೆಕಾರ್ಡ್ ಮಾಡ್ತೆ ಮಾರ ಬ್ರೇಕ್ ಆಪುಂಡು ವಾಯ್ಸ್ ಮೈಕದ ಅಂಚೆನ ಸೋನಿದ ಮೈಕ್ ದೆತೊಂಡೆ ಅಂಚಾದಿಚ್ಚೆ ತೂವಡೆ ಇಂಚ ಬೈದು ನಾನು ಒಂಜಿ ವ್ಲಾಗ್ ಮಲ್ಪನ ಬಾರಿ ಆಸೆ ಮಾರೆ ಬಾರಿ ಬಂಗಡ ದೆತೊಂಡೆ EMI ಒಂಜಿ ವ್ಲಾಗ್ ಒಂಜಿ ಕುಸಿಟ್ಟು ಮಲ್ಪೊಡಂತ ನಿಕ್ಲೆಗ್ಲ ತೂಕಿನಕ್ಲೆಗ್ಲ ಒಂಜಿ ಕರೆಕ್ಟ್ ಕಂಟೆಂಟ್ ಇರ್ತದೆ ಕರೆಕ್ಟ್ ಒಂಜಿ ಪಾತೆರ್ನಕ್ಕೆ ಅಂದ ನಿಕ್ಲೆಲ್ಲ ತೂಕ ಅಂದ ಆಪುಡು ಇಜಿ ನನ್ನ ಆಯಿಲ ಮೂಸುಜಿ ಅನ್ನ ಎಂಕ್ಲ ಯಾನ್ಲ ಐತೆ ಬೇತಾಗ ವೀಡಿಯೋ ತುನ ಒಂಜಿ ಕರೆಕ್ಟ್ ಪಾತೆರ್ ಅಂದಿತ್ತನ ಕೇಂದ್ರ ಪುರ ಮಾತ್ರ ತೂಪು ನನ್ನ ಮನ ಅರ್ಧಂಬರ್ಧ ಮಲ್ತಂಡು ನಾವು ಸರಿಯಾಪು ಜನ ಪೂರ ವಿಡಿಯೋ ಡಿಲೀಟ್ ಮಲ್ತೆ ಇತ್ತೆ ಇನ್ನಿತ್ತೊಂಜಿ ವಿಡಿಯೋ ಬುಲೆಟ್ ದೊಟ್ಟಿಗೆ ಬತ್ತಂಡ ಒಂಜಿ ಖುಷಿ ಎಂಕುಲ ಪಾತೆರ್ನ ಒಂಜಿ ಕರೆಕ್ಟ್ ಕೇಂದ್ರ ಇತ್ತೆ ತುಂಗಲಗಟ್ಟೆಗೆ ನಾವು ಸ್ವಲ್ಪ ಹತ್ತಿರ ಇದ್ದೇವೆ ಸ್ವಲ್ಪ ಹತ್ತಿರ ಕೈತಲ್ ಬಂದಿದ್ದೇವೆ ಕುಂಜಲಗಟ್ಟೆಯಿಂದ ಕಾಮಗಾರಿ ಆಗ್ತಾ ಉಂಟು ರೋಡಿದ್ದು ಇನ್ನು ಸಪೂರ ರೋಡು ಕುಂಜಲಗಟ್ಟೆಗೆ ಆಧಾರದ ಸ್ವಾಗತ ಬಯಸಿದ್ದೇವೆ ಆದ್ಮೇಲೆ ನಾವು ಇವತ್ತು ರಿಸೆಪ್ಷನ್ಗೆ ಹೊರಟಿದ್ದೇವೆ ಕಾಲ್ಕಮ್ಮಿ ಪತಂಜಿಗೆ ಹೊರಟಿದ್ದೇವೆ ಈಗ ಬಂದು ಎತ್ತಿದ್ದೇವೆ ಇನ್ನು ಒಂದು ಸ್ವಲ್ಪ ಕಿಲೋಮೀಟರ್ ಹೋದಲ್ಲಿ ಮೊಡಂತೇರ್ ಸಿಗುವುದು ಅಲ್ಲಿ ನಮ್ಮ ಲಾಟ್ಬೋರ್ಡ್ ಫ್ರೆಂಡ್ಸ್ಗಳು ಕಾರಲ್ಲಿ ಕಾಯ್ತಾ ಕೂತ್ಕೊಂಡಿದ್ದಾರೆ ಅವರ ಜೊತೆ ಬೆಳ್ತಂಗಡಿಗೆ ಹೋಗಿ ಅಲ್ಲಿ ಧರ್ಮದ ಭೋಜನವನ್ನು ಸ್ವೀಕರಿಸಿ ಹಾಗೆ ಹಿಂದೆ ಬಂದು ಮನೆಗೆ ತಲುಪಲಿದ್ದೇವೆ ನಾ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಿಲ್ಲ ಬಾರಿ ಬಂಗಡ್ ವಿಡಿಯೋ ಮಲ್ತೊಂದಿಲ್ಲ ನೆನಲ ನಿಕ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಂದ ಲೈಕ್ ಮಲ್ತಂಡ ಎಂಕ್ಲ ಒಂಜಿ ಚೂರು ಹುಮ್ಮಸ್ಸು ದಿಕ್ಕೊಂಡು ನನಲ ವಿಡಿಯೋ ಮಲ್ತಂಡು
ಧೂಳು ಕೊರ್ದೆ ಪೋಯ ಮಾರ ಹೆಕ್. ಆಯ್ತು ಐಸಬಾ ಯಾನ್ ದುಂಬೆ ವೈಟ್ ಬಾರ್ದು ಬೈದೆ ಮಾರ ಹೆಕ್. ಯಾನ್ ದುಂಬೆ ವೈಟ್ ಬಾರ್ದು ಬೈದೆ ಧೂಳು ಸೆಕ್. ಅತ್ತ ನೆಟ್ ರೋಡ್ ಆಣ ಅಥವಾ ಗೊತ್ತಾಂಡು ಅನ್ನಂದ ಓ ನೆಟ್ಟೆ ಆಂಡತ ಪೂರ ರೋಡು ಬೊಕ್ಕ ಒಂಜಾನ ಕರೆಕ್ಟ್ ಟೈಮ್ ಹೋತಾನ ಕ್ಲಾಸಿಗೆ ಒಂಜಾನಲ್ಲಿ ಕರೆಕ್ಟ್ ಟೈಮ್ ಹೋತಾನ. ಗವರ್ಮೆಂಟ್ ಬಸ್ ಆತು ಸಾ ಎಂಗಲ್ ಪೋಪುಲ ಅಕ್ಕುನೇ ಲೇಟ್ ಪೋಪುನೇ ಲೇಟ್. ಈ ಬೊಕ್ಕ ಡಿಗ್ರಿಗೆ ಪಡಿತು ಡಿಗ್ರಿಗಿತ್ತು ನನ್ನ ಜಾಲಿ ಆಯ್ತು ಬೊಕ್ಕ ನಿಖಲ್ನ ಕೈಕುಲ್ ಎಸ್ದ ಕೂಡ ಜಾಲಿ ಆಯ್ತ. ಎಂಕಲ್ಲ ಸೇಮ್ ನಿಖಲ್ ಅವರ ತಿರುಗೇರ ಹೋಗ್ತಾರದ ಪೂರ ಬೆಂಗಳೂರು ಕೂಡ ಪೋದಿತ್ತಾರೆ ನಿಖುಲ್ ನಿನ್ನ ಫ್ರೆಂಡ್ಸ್ ನಕುಲು ಓಲ್ ಪೂರ ಪೋದಿತ್ತಾರದ ತಿರುಗೇರ ನಿಖುಲು ಅವು ಬೊಕ್ಕ ಸ್ಟೇಟಸ್ ಪಾಡೊಂದಿತ್ತ ಓಲ್ ಪೂರ ಅಂದ್ ಇಂಚತ್ತೆ ಒಂಚೂರು ಟೈಮ್ ಮಾಡು ಹೌದೂರ ನಿಖಲ್ ಪೂರ ಫ್ರೆಂಡ್ಸ್ ಇಲ್ಲ ಎಸ್ ದ ಅಂದ ಅವೇ ಅಣ್ಣೇನು ಅಂದ್ ಬೊಕ್ಕ ಓಲಾ ಒಂಜಿ ಬೆಂಗಳೂರ ಓಲಾ ಪೋದಿತ್ತಾರತ್ತೆ ಅತ್ತ ವಿವಿಯನ್ ಒಟ್ಟಿಗೆ ಎಂಚ ಬೈಕುಡು ಹೋಗಿನೈ ಅಂದು ಮಾತು ಪೋತಾತ ಮಾರ ಮೂಜಿ ದಿನ ಆತ ಏತ್ ಗಂಟೆ ಆತ ನಿಖಿಲ್ ಹಾ ಕತ್ತಲ್ಲ 2 ಗಂಟೆಗೆ ಅಂದಿಯಾ ಸಾ ನೆಟ್ ಒಂಜಿ ಟರ್ನ್ ಹಾಕ ಮಾರ ಬೇಗ ಅವು ನೀಟೋಳು ಬೂರ್ದು ಸಾವು ಯಾನ್ ಫಸ್ಟ್ ಗೇರ್ ಆಡ್ರೆ ಇನ್ನು ಅವು ಒಂಜಿ ಬಾರಿ ಬಂಗ ಅಪ್ಪನವರ ನೀ ಫಸ್ಟ್ ಗೇರ್ ಪಾಡ್ರೆ ನೀಟೋಳು ಬೂರುಂಡ ಹಾ ಎನ್ನವನ್ನ ಅಂಚೆ ಸ್ಮೂತ್ ಅನ್ನ ಎಂಕಲ್ ಹಾರ್ಡಿಜಿ ಟಕ್ ಟಕ್ ಆತೆ ನಿಕ್ಲೆಗ ದಡಬಡ ಇಜ್ಜಿ ನಿನ್ನನೆ ಮೇನ ಮಿತ್ತು ಪೋಯಿ ಮೂಲೆ ಅಷ್ಟನ್ನ ಇಲ್ಲ ಬೈ ಜನ ಮೂಲಿಂದು ಲೆತಾರ್ಪನ ಓಕೆ ಹಾ ಇಂದು ಸ್ಟ್ಯಾಂಡ್ ಪಾಡ್ರೆ ಹಿಂದೆ ಕೊಂಚ ಉಕ್ಸಿಜ್ಜೆ ಎಂಚಿ ಕರ್ಮದ ಸ್ಟ್ಯಾಂಡ್ ಮಾರ ಸಾವು ಪಾಶ್ ಮಾರಿ ವಾಚ್ ದಾಲ ಉಂಡು ಮೀಟರ್ದ ಲೆಕ್ಕಿ ಸರಿ ಗೈಸ್ ವೈದ ನಾನು ನೆಕ್ಸ್ಟ್ ಒಂಜಿ ವಿಡಿಯೋ ಎಡಿಟ್ ಮಲ್ಪೊಡಿತ್ತೆ ಪೋದು ಬರ್ಪೆಗೆ ತೂಕ